ತೊಟ್ಟೆ ಮತ್ತೆ ಜಾಗ್ರತೆ ತೆರೆದೇ ಪುಣ್ಣಮ್ಮ ಗೊತ್ತಣ್ಣತೆ. 100 ರೂಪಾಯಿದ ಕವರ್ ಕವರ್. ಸೊ ಬಾಕ್ಸ್ ನಿಕ್ಲು ತೂದು ಬರ್ತಾರೆ, ಓಪನ್ ಮಾಡಿದ್ದು. We have already unbox the phone. English. So the Realme logo. Flipkart ತೂವಲ್ಲಿ ನಿಕ್ಲೆಗ್ 13,000 ಸ್ವಲ್ಪ ಸ್ವಲ್ಪ ತೊಂಬ ಕುರ್ಮುಣ್ತಿ. This is a feature for you, yes. This is S ನಾಟಕ. ಆ ಫಸ್ಟ್ ಕ್ಲಿಪ್ಪಿಂಗ್ ಬಂದ್ರೆ ಜಾಗ್ರತೆ. ಇಲ್ಲಿ ನಮಕ್ ಫ್ಲಿಪ್ಕಾರ್ಟ್ ಜೀತು ಬೇರೆ ಆರ್ಡರ್ ಮಾಡಿದ್ದು, ನಮಗೆ ಸ್ಪೆಷಲ್ ಗಿಫ್ಟ್ ಅದು ಕೊಟ್ಟೆ. ವೈದಿಕ ಬಸರಿದ್ದ ಗಣ್ಯರಿಗೆ ಸ್ವಾಗತವನ್ನು ಬಯಸುತ್ತಾ. ಓಕೆನಾ? What's up guys, Neetu Creations YouTube channel welcome. So ಇನಿ ಎಂಕಲ್ ರಿಯಲ್ಮಿ 8 I phone unboxing ಮಾಡ್ತದಲ್ಲ. ಸೊ ಇಂಗ್ಲೋಟ್ ನೀತು, ಸೊ ಮೇನೊಟ್ಟಿಗೆ ಎಂಕಲ್ ಅನ್ಬಾಕ್ಸಿಂಗ್ ಮಾಡ್ತದಲ್ಲ. Let's go. So Flipkart ದಕ್ಕನ ಬಾಕ್ಸ್ ಮುಲ್ಪ ತೋಲಿ. ಫ್ಲಿಪ್ಕಾರ್ಟ್ ದಕ್ಕನ ಬಾಕ್ಸ್ ಫುಲ್ ಸ್ಟಿಕ್ಕರ್ ಮಾಡಿ. ಎಸ್, ಎಂಗ್ಲೊಟ್ಟಿಗೆ ಶ್ರೀಕಾಂತ್ ಸರ್ ಎಂಕಲ್ ನ ಮೋಸ್ಟ್ ವೇದಿಕೆ ಸೀನಿಯರ್ ಅಂಡ್ ಗಣ್ಯ. ಮೋಸ್ಟ್ ಗಣ್ಯರ್ ಎಂಗ್ಲೊಟ್ಟಿಗೆ. Sir, welcome. R ಕುಲ್ಲಿಯರ್ ಅಡೆಗೆ. Welcome to the blog. ಗಣ್ಯರ ಅಡಿಗೆ ಕುಲ್ಲಿ. ಗಣ್ಯರು ಅಡಿಗೆ ಕುಲ್ಲಿಯರು. ಗಣ್ಯರ್. ಎಸ್, ಸೊ ಫ್ಲಿಪ್ಕಾರ್ಟ್ the box ನಿಮಗೆ ತೋರಿ ಮುಲ್ಪ. ಫ್ಲಿಪ್ಕಾರ್ಟ್ ಬಾಕ್ಸ್ ಕತ್ತರಿ ದೊಡ್ಡ. ರಟ್ಟು ಮಾಡ್ತೀರಾ ಬಾರಿಸ್ ಅಂತ ಬಾಕ್ಸ್ ಮಿಕ್ಸರ್ ಕಂಪ್ನಿ ಕೊಂಡಿದ್ರೆ ಅಂಡ್ ಕಂಪ್ನಿ ಹಾಕೊಂಡು ಲೋಗೋ ಪಾಡ್ದೆ. ಸೊ ಐತೆ ಕತ್ತರಿ ಹಿಡಿದು. ಕತ್ತರಿ ಹೆಂಗ್ಲಾವು ನಟರಾಜ್. ನಟರಾಜ್ ದೆಪ್ಪನಿತ್ತು ಬಾಯ್. ಮಾಸ್ಕ್ ಮಾಡ್ತಾರ ಮಾಸ್ಕ್? ಮಾಸ್ಕ್ ಪಾಡ್ದು ಸರ್ ಮೊಬೈಲ್ಗೆ. ಆಯ್ತ ನಿಖಲ್. ಓ, ನಿಗು ತೋಲಿ ಮುಲ್ಪ ಬಾಕ್ಸ್ ಪೊಲಿದಿನಂದು. ಸ್ವಲ್ಪ ಆಯ್ತ ಮನ್ ಬರ ಸುರುಕ್ಕೆ ಪೊಲಿದಿನ. ಮೊಬೈಲ್ ಸರಿ ಪದಿಲ್ಲ. ಬಾಕ್ಸ್ ತೂಲೆ ಕೆಲವು ದರಿದಿಪ್ಪು. ದರಿದುಪ್ಪುನ ಬಾಕ್ಸ್ ನಿಕಲ್ ಅನ್ಬಾಕ್ಸ್ ಮಾಡ್ತಾಗ ಏಪಲ. ಏರ್ ಶೂಟಿಂಗ್ ಮಲ್ಪುನ ಜನ ಏರು ಇಮ್ಮೇರು ಶೂಟಿಂಗ್ ಮಲ್ತಿನಾರು. ಇತ್ತ ಶೂಟಿಂಗ್ ಬಂದ ನಾನು ದೆಪ್ಲಿ. ಆರ್ ಆರ್ ಗಣ್ಯರ ಅದ. So this is a box. So box ನಿಕಲ್ ತೂದು ಬರ್ತಾರೆ, ಓಪನ್ ಮಾಡಿದ್ದು. ಆರ್ ಫಾರ್ವರ್ಡ್ ಅಂತಂದಿಲ್ಲ. ಅನ್ಬಾಕ್ಸಿಂಗ್. ಇಂಚಸ್. ಆತ ಫಾರ್ವರ್ಡ್ ಬಂತಿನ ರಬ್ಬ. ಸೊ ನಿಕಲ್ ಬಾಕ್ಸ್ ಇಯರ್ ಇತ್ತ ನಾನು ಅನ್ಬಾಕ್ಸ್ ಮಾಡ್ತದ್ದು ಫೋನ್ ಇಂಚ್ ಉಂಡು ತೂಕ. ಭಯ ಅಲ್ಪ ಕುಲ್ಲೇರ. ಜಾಸ್ತಿ ಮಾಡಿ ಸರ್. ಜಯಶ್ರೀ ಹಾಸ್ಪಿಟಲ್ ಮೇ ಭಾರತ್. ಬಾರ್ಲ ಉಂಡು ಬಾರ್ಲ ಉಂಡು ಬಾರ್ಲ. ಮ್ಯಾಡ್ ಇದ್ದಾರಲ್ಲ ಮ್ಯಾಡ್. ಇದು ಮ್ಯಾಡಿನ ಅಮ್ಮನ್ ಕಟ್ಟ ಸರ್. ದೊಡ್ಡ ದೊಡ್ಡ ಬರ ಜಾಗ್ರತೆ. ಕೈಟ್ ದೆಪ್ಪು ತೊಟ್ಟೆ ಮತ್ತೆ ಜಾಗ್ರತೆ ತೆರೆದೇ ಪುಣ್ಣಮ್ಮ ಗೊತ್ತಣ್ಣತೆ. ಅನ್ಬಾಕ್ಸಿಂಗ್ ಮಂಡ. ಎಕ್ಸ್ಚೇಂಜ್ ಆಫರ್ ಉಂಟು ಸರ್. ಎಕ್ಸ್ಚೇಂಜ್ ಆಫರ್ ಉಂಟಾ? ನಮಗೆ ಕಸ್ಟಮರ್ಸ್ ಕೇಳ್ತಾ ಇರ್ತಾರೆ ನೋಡಿ, ಎಕ್ಸ್ಚೇಂಜ್ ಆಫರ್. ಸೊ ಅನ್ಬಾಕ್ಸ್ ಆಗಿದೆ. ಫಸ್ಟ್ಗೆ ನಿಮಗೆ "Hey, welcome to Realme family", Realme ಅವರದ್ದು "Hey, welcome to Realme family" ಅಂತೇಳಿ ಇದೆ. ಎಂಚಿನ. ಸೆಕೆಂಡ್ ಹ್ಯಾಂಡ್ ಸೇಲ್ ಉಂಟು ಅದು. ಇದ್ರ ಜೊತೆಗೆ ಏನಿದೆ? ಅನ್ಬಾಕ್ಸ್ ಆನಗನ ಸೆಕೆಂಡ್. ಕವರ್ ಕೊರ್ಪೇರು ಒಂದು 100 ರೂಪಾಯಿದ ಕವರ್. ರಿಯಲ್ಮಿ ಕಂಪನಿ. ಕವರ್. ಅದು 51 ಗೆ ಕವರ್ ಆಗ್ತದೆ ಅದು. 51 ಗೆ ಆಗ್ತದೆ ಕವರ್. ಆಗ್ತದೆ ಸರ್, ಸ್ವಲ್ಪ ಕಟ್ ಆಗಬೇಕು ಸೈಡ್ ಅಲ್ಲಿ. ಓಕೆ, ಸೊ ಮುಲ್ಪ ತೋಲ್ನಿಕ್ಲೆ Realme phone. We have already unbox the phone. Can't remember what it's like, something that I needed. If I don't resist the thing that I missed for so long. Can't remember what it's like, just remember. Unboxing ಆತುಂಡು. ನೆತ್ತ ಬ್ಯಾಕ್ ಕೇಸ್ ನೋರ ತೂಲೆ ಒಂದು ಝೂಮ್ ಹಾಕ್ಲೆ. ಫುಲ್ ಶೈನಿ ಶೈನಿ ಆದುಂಡು. ಐತೊಟ್ಟುಗು ಕ್ಯಾಮರಾ ನಿಕ್ಲು ತೂವಲಿ, 50 MP the camera ಒಂದು. ಫೋನ್ the box ನಿಕ್ಲು ತೂವಲಿ, ಒಂದು ಅಡಾಪ್ಟರ್ ಉಂಡು, ಐತೊಟ್ಟಿಗೆ ಒಂದು ಕೇಬಲ್ ಉಂಡು. ಸೊ ಚಾರ್ಜರ್ ಸೆಟ್ ತಿಕ್ಕದುಂಡು. ಫೋನ್ ಆನ್ ಮನ್ಪುಗ. ಫೋನ್ ಎಂಚ ಉಂಡು ತೂಕ. ಮಸ್ತ್ ಸ್ಮೂತ್ ಉಂಡು ಪವರ್ ಬಟನ್, ಮಸ್ತ್ ಸ್ಮೂತ್ ಉಂಡು ನೆತ್ತ. S, Realme powered by Android. Realme logo, Realme 8 I. Flipkart ಉಡ್ದು ನಿಗ್ಲಿಗೆ 13,000 ಸ್ವಲ್ಪ ತೊಂಬ ಕುರ್ಮುಣ್ತಿ. ಸ್ವಲ್ಪ ನುತ್ತ ಸ್ವಲ್ಪ ತರ್ಮ. 13,000 ಒರ್ಮುಣುತ್ತ ಸ್ವಲ್ಪ ತೊಂಬ. ಕನ್ನಡ ಕಡೆ ಕಲ್ತದತ್ತೆ. ಅದೇ ನಿಖಿಲ್ ತೋಲಿ. ಡೈರೆಕ್ಟ್ ಬೇಜ್. ಆಜಿ ಪಾಯಿಂಟ್ ಆಜಿದ ಇಂಚಿದ ಫುಲ್ ಡಿಸ್ಪ್ಲೇ, 50 MB camera. ಬನ್ನಿ. 2 MB, 2 MB, 16 MB front camera ಕೊಡ್ತೀರಿ. ಬೊಕ 5000 mAh battery. Look ಉಂಟು ಸರ್. ಮೊಬೈಲ್ ತಗೊಂಡು ಶ್ರೀಕಾಂತ್ ಸರ್. ಇನ್ನಸೆಂಟ್ ಬಾಲಲೇಖ ಮಾರು. ರಿಯಲ್ಮಿ 8 I phone ಎಂಕ್ಲ ಅನ್ಬಾಕ್ಸ್ ಮಲ್ದ. ಸೊ ನೆತ್ತ ಸ್ಪೆಸಿಫಿಕೇಶನ್ ಎಂಕ್ಲ ಪನೊಡೊಂದಂಡ, ಆಂಡ್ರಾಯ್ಡ್ 11 ಉಂದು. ಸೊ 4 GB RAM ಉಂಡು, 64 GB Ram ಉಂಡು. ಐತ ಒಟ್ಟಿಗೆ ನಿಕ್ಲೆಗ್ 128 ಲ ತಿಕ್ಕುಂಡು, 8 GB ಲ ನಿಕ್ಲೆಗ್ ತಿಕ್ಕುಂಡು. ಐತ ಒಟ್ಟಿಗೆ 5000 mAh battery phone ಉಂಡು. ಸೊ ನಿಕ್ಲೆ ನೆಟ್ ತೂವಲಿ, ಕ್ಯಾಮರಾ ಮ್ಯಾಕ್ರೋ ಕ್ಯಾಮರಾ ಉಂಡು. ಐತೊಟ್ಟಿಗೆ 50 ಮೆಗಾ ಪಿಕ್ಸೆಲ್ ಕ್ಯಾಮರಾ ಉಂಡು. ಐತೊಟ್ಟಿಗೆ ನಿಕ್ಲೆಗ್ ಫೋಕಸ್ ಇನ್ ಕ್ಯಾಮರಾಸ್ ರಡ್ಡ್ ಕ್ಯಾಮರಾ ಉಂಡು. ಸೊ ನಿಕ್ಲೆಗ್ ಟೋಟಲ್ ಮೂಜಿ ಕ್ಯಾಮರಾ ತಿಕ್ಕುಂಡು. ಐತೊಟ್ಟಿಗೆ ಒಂಜಿ ಫ್ಲಾಶ್ ಉಂಡು. ಸೊ ನೆತ್ತ ಬ್ಯಾಕ್ ನಿಕ್ಲೆ ತೂವಲಿ, ಮಸ್ತ್ ಎಡ್ಡೆ ಉಂಡು. ಸೊ ಡುವಲ್ ಸಿಮ್ ಫೋನ್ Realme 8 I. ನೆತ್ತ ಕ್ಯಾಮರಾ ಅವರ ತೂಕ ಪೊಡಿತುಂಡ. ಸೊ ಕ್ಯಾಮರಾ ತುಲೆ. ಸೊ ನಿಕ್ಲೆ ಕ್ಯಾಮರಾ ತೂವೊಡುಂಡ ಏತ್ ಎಡ್ಡೆ ಉಂಡು ನಿಕ್ಲೆ ತೂವಲಿ. So this is a zoom. So ಒಂದು ಫೋಟೋ ಮೋಡ್, ಎಚ್ ಡಿ ಆರ್ ಉಂಡು. ಸೊ ಒಂದು ಮಾತ ಫೋನ್ ಆಲ್ರೆಡಿ ಉಪ್ಪುಂಡು. ಸೊ ಜಾಸ್ತಿ ಓಡಿತ್ತಂಡ ಒಂದು ಒಂದು 50 ಮೆಗಾ ಪಿಕ್ಸೆಲ್ ಕ್ಯಾಮರಾ. ಸೊ ನೆತ್ತ ಕ್ಲಾರಿಟಿ ಎಲ್ಲ ಎಡ್ಡೆ ಉಪ್ಪುಂಡು. ಸೊ ಏತ್ ಕ್ಲಾರಿಟಿ ತುಲ್ಲ ಈ ಫೋನ್ದ ಕ್ಲಾರಿಟಿ ಮಸ್ತ್ ಎಡ್ಡೆ ಉಂಡು. ನಿಕ್ಲೆಗ್ ನೆಟ್ ಗೊತ್ತಾ ಒಂದು ನಿಕ್ಲೆಗ್, ಬಟ್ ಫೋನ್ ಯೂಸ್ ಮಲ್ಪುನಾಗ ಗೊತ್ತಾಪುಂಡು, ಮಸ್ತ್ ಎಡ್ಡೆ ಕ್ಲಾರಿಟಿ ಉಂಡು ನೆತ್ತ. ಸೊ ಮೂರು ಆಪ್ಷನ್ ನಿಕ್ಲೆ ನೆಟ್ ಪೋನಾಗ ಮುಲ್ಪ ನಿಕ್ಲೆಗ್ ಡುವಲ್ ವಿಡಿಯೋ ಆಪ್ಷನ್ ಉಂಡು. ಪಂಡ ದಾದ ಪಂಡ ಎಂಕ್ಲೆಗ್ ಎಂಕ್ಲ ಫೇಸ್ಲ ನೆಟ್ ತೋಜುಂಡು. ಐತೊಟ್ಟಿಗೆ ಎಂಕ್ಲು ತೋಜ್ಪೋನ ಚಿನ್ನ ಆಬ್ಜೆಕ್ಟ್ ನೆಟ್ ತೋಜುಂಡು. ಐಡ್ದು ಬೊಕ್ಕ ನೆಕ್ಸ್ಟ್ ಮೂರು ಆಪ್ಷನ್ ಪಂಡ slow motion. So slow motion option ನಿಕ್ಲೆಗ್ ಆಲ್ರೆಡಿ ಗೊತ್ತುಂಡು. ಐತೊಟ್ಟಿಗೆ ಐಡ್ದು ಬೊಕ್ಕ ಟೆಕ್ಸ್ಟ್ ಸ್ಕ್ಯಾನರ್. ಓಂಡ ಟೆಕ್ಸ್ಟ್ ನಿಕ್ಲೆಗ್ ದಾದನ ಇತ್ತಿಂಡ ಆ ಟೆಕ್ಸ್ಟ್ ನಿಕ್ಲೆ ಸ್ಕ್ಯಾನ್ ಮಲ್ತಿಂಡ ಅವು ನಿಕ್ಲೆ ಟೈಪ್ ಮಂತದ್ದು ಕೊರ್ಪುಂಡು. ಐಡ್ದು ಬೊಕ್ಕ ಪ್ಯಾನೋರಾಮ ನಿಕ್ಲೆ ಗೊತ್ತುಂಡು. ಪ್ಯಾನೋರಾಮ ಶಾಟ್ಸ್, ಪ್ಯಾನೋರಾಮ ಶಾಟ್ಸ್ ನಮ್ಮ ಎಂಚದ ಇತ್ತನಲ್ಲ. ಸೊ ಒಂದು ಪ್ಯಾನೋರಾಮ ಶಾಟ್ಸ್. ಸೊ ಏತ್ ಲೆಂತ್ ತಿಕ್ಕೊಂಡು ಶಾರ್ಟ್. ಸೊ ಒಂದು ಕ್ಯಾಮರಾ ಸ್ಪೆಸಿಫಿಕೇಶನ್ ಎಡ್ಡೆ ಉಂಡು. ಟೋಟೋ ಓವರ್ ಆಲ್ ತೂನಾಗ ಫೋನ್ ಮಸ್ತ್ ಎಡ್ಡೆ ಉಂಡು. ಸೊ ರಿಯಲ್ಮಿ ನಾನು ಯೂಸ್ ಮಲ್ಪುನಾಗ ಗೊತ್ತಾಪುಂಡು ಎಂಚ ಉಪ್ಪುಂಡು ಪನದು. ಸೊ ತೂನಾಗ 14,000 ರುಪೀಸ್ ವರ್ತ್ ಫೋನ್ ಒಂದು ಪನೊಲಿ. ಸೊ ಇಕನಾಮಿಕಲ್ ಫೋನ್, ಎಡ್ಡೆ ಉಂಡು phone. So this is a review of Realme 8 I. ನಿಕ್ಲೆಗ್ ತೂದು ಪೋಲಿ, ನಿಕ್ಲೆಗ್ ನಿಕ್ಲೆಗ್ ಇಷ್ಟ ಆದ ಪೋಲಿ. ಸೊ ಈ ವಿಡಿಯೋ ನಿಕ್ಲೆಗ್ ಮಿನಿ ಇಷ್ಟ ಆದಿತ್ತಿನ ನೀತಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. Trying to resist the thing that I miss for so long. ಓ, ಒಂಜಿ ಬಂದ್ರೆ ಮರೆತು ಕೊಂಡು ನೆತ್ತ ಫಿಂಗರ್ ಪ್ರಿಂಟ್ ನೆಟ್ ಉಪ್ಪು. ಹಾ, ಅದ ಏ ಎಸ್ ಎಸ್ ಎಸ್. ಸೊ ನೆತ್ತ ಫಿಂಗರ್ ಪ್ರಿಂಟ್ ನೆಟ್ಟೆ ಉಪ್ಪು ನಾವೇ. ಸೊ ಇಡಗಿಂಚ ಕೈ ಪಾಡ್ನ ಫಿಂಗರ್ ಪ್ರಿಂಟ್ ಆನ್ ಆಪುಂಡು. ಬೊಕ್ಕ ಫೇಸ್ ಫೇಸ್ ರಿಕಗ್ನಿಷನ್ ಇಂಚ ಅನ್ಲಾಕ್ ಆಪುಂಡು. ಸೊ ಒಂದು ರಡ್ಡು ಫೀಚರ್ಸ್ ಪಂದ್ರ ಮರೆತು ಬೋದಿತ್ತು. This is a feature for you, yes. This is S ನಾಟಕ.